ಸಾಲ ಬಾರಿ ಜೋರು. ಜತ್ತಿಗಾರ ಫೇವ್ರೇಟ್ ಪಾಂಡು ಜತ್ತಿಗಾರ ಬಾರಿ ಫೇವ್ರೇಟ್ ಆಗಿ ಏತ್ ಇತ್ತಂಡಲ್ಲ ಒಂದಿಜ್ಜಿ ಬುರ್ದುವರ್ಗು ಸೀನಿಚ್ಚಿ ಅಂಚ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಖಿಲ್ನ ಕಳಕಳಿಯ ವಿನಂತಿ ಆಯ್ತು ಬಂಡ ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರ್ ತೋಂದಿಪ್ಪುನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮೈನಿ ಉಬಾರ್ದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬ್ಲಡ್ ಕಾರ್ಕಳ ನೆಕ್ಲಾಜೆಗುತ್ತು ತಂಡದೊಟ್ಟುಗುಲ ತಂಡದ ಒಂಜಿ ಪರಿಚಯ ಮಲ್ತೊಂದು ಬರ್ಕ. ಸರ್ ನಮಸ್ತೆ. ಏರ್ನ ಪುದಾರೆ ಪ್ರಕಾಶ್ ಕೋಟೆ ಎಂಚಲ್ಲ ಓಕೆ. ಏತ್ ವರ್ಷದ ಕಂಬ್ಳ ಕೊಟ್ಟಡ್ 15 ವರ್ಷ ಕಂಬ್ಳ 10-15 ದುಂಬು ನೆಕ್ಲತ್ ಬೇತೆ ನಾಗರಾಜ ಕುಟ್ಟಿ ಬದಿತ್ತ ಐಕಲ್ಲ ಕೆಲ ಮೇಡ್ ಮಲ್ತೈಕಲ್ಲ ಐಕಲ್ ಬೇತ ಕಂಬ್ಳ ಕೈದಾಂಡ್ ಅದೇ ಎಂಗ್ಲ ಇರ್ಬೇಕು ಕುರ್ಚಿದ್ ಮಾರ್ದು ಬಿಡಿಯ ನೆಕ್ಲೆ 3 ವರ್ಷ నుంచి ಪಾಂಡು ನೆಕ್ಲೆ ವಾ ವಿಭಾಗದ ಸ್ಪರ್ಧೆ ಮಾಡ್ತಾರೆ ಇತ್ತೆ ಎಲ್ಲಿ ಬಲ್ಲಡ್ ಸುರ್ಗ ನಾಯಡಿತ್ತು ಎಲ್ಲಿಟ್ ಅಂದಿತ್ತೆ ಬಲ್ಲಡಿತ್ತು ಎಲ್ಲಿಟ್ ನಾಯಡ್ ರಡಟ್ಲ ಇತ್ತರ ಎಲ್ಲಿ ನಾಯಡ್ ಎಲ್ಲಿಟ್ ಸಿಮೆಂಟ್ ಬತ್ತಿತ್ತು ಪೂರ ಬೊಕ್ಕ ಮೇಡ್ಲೈನ್ ಉಂಡು ಈ ಸರಿ ಬಲ್ಲೈತೆ ಪಂಡ್ಲೆ ಇರೆಗ್ ದಾಯೆ ಇರುವಂಜಿ ಕಟ್ಟೋಡು ಕಂಬ್ಲಾಡು ನೆಂಗ್ಲ ಮಿಗ್ಗಿ ಬಲೆ ತಮ್ಮ ಅರ್ಬದೆ ಬೊಕ್ಕ ಫಲಾಂಜ ಪ್ರೋಟಿಗಲ್ ಮಾತೆಲ್ಲ ನಿಂಬಿದೆ ಕಟ್ಟಗ ಮಂಡಿರು ಅಂಚ ಎಂಗ್ಲ ಮಾತ ಒಟ್ಟು ಮಲ್ತು ಕಟ್ಟಿದ್ರು. ಪಂಡ್ಲೆ ಈತ್ ವರ್ಷಡ್ ಕಂಬ್ಲಾಡು ಉಳ್ಳಾರ ಏತ್ ಮೆಡಲ್ ಆದಿತ್ತು ಎಂಗ್ಲ ಈ ಸರ್ತಿ ನಾವು ಪಾಂಡು ಒಂಜಿ ಎಡ್ಮ ಮೆಡ್ಲ ಈ ಸರ್ತಿ ದುಂಬು ಪೂರ ಸಿಮೆಂಟ್ ಬೈತು ಮಾತ ಸಿಮೆಂಟ್ ಪೂರ ಪಾಲ್ಗೊಂಡು ಪಂಡ್ಲೆ ಇರ್ನ ತಂಡದ ಏರು ಗಿಡವನಾರು ಗಿಡನಾರು ಈ ಸರ್ತಿ ನತೇಶರು ವಿಶ್ವನಾಥ್ ಇರ್ತಾರೆ ಮಂಜುನಾಥ್ ಇರ್ತಾರೆ ದುಂಬು ಪೂರ ಅಕ್ಲ ಪೂರ 2009 ಸುರ್ಮಲ್ದ ಅದಾಗ ದೇಡಣ್ಣೆ ಪನಪಿಲೆ ಪ್ರವೀಣ್ ಕೋಟೆ ಆನೆ ಅಗುಲ್ ಮಾತ ಗಿಡ ಅದು ಮೇಡ್ಲ ಅಂತ ಗೊತ್ತೇರು ಅದಾಗ ಒಕ್ಕ ಇಂಚಪ್ಪ ಪೋಯ ವರ್ಷ ಶುರು ಮಲ್ದಿನಿ ಸಬ್ ಜೂನಿಯರ್ ಇತ್ತ ಪೋಯ ವರ್ಷಲ ಬಲ್ಮಂಜ ಮಾತ ಸೆಮಿಕ್ ಮಾತ ಬತ್ತಿತ್ತನ್ ಕೆಲವು ಎಡ್ಡೆ ಕಂಬ್ಲಡ್ಲ ಒಂಜಿ 4 ಕಂಬ್ಳ ಸೆಮಿಕ್ ಬೈತ ಸಾಲ ಬಾರಿ ಜೋರು. ಜತ್ತಿಗಾರ ಫೇವ್ರೇಟ್ ಆಗಿ ಪಾಂಡು ಜತ್ತಿಗಾರ ಬಾರಿ ಫೇವ್ರೇಟ್ ಆಗಿ ಏತ್ ಇತ್ತಂಡಲ್ಲ ಒಂದಿಜ್ಜಿ ಬುರ್ದುವರ್ಗು ಸೀನಿಚ್ಚಿ ಅಂಚ ಇನ್ನಿಲ್ಲ 2-3 ಪೋಯ್ನಿ ಬಾರಿ ಪಾಯಿಂಟೆಡ್ ಒಂತೆ ಪಾಯಿಂಟೆಡ್ ಅಲ್ಲಿ ಪಾತೆ ಹಾಕಿಯರ್ ನಮ್ಮನೆ ಅಂಚ. ಸರ್ ಪಂಡ್ಲೆ ಏತ್ ಏರು ಉಂಡು ಇರ್ನ ಕಿದೆಟ್ ಎಲ್ಲರ 4-5 ಇರುತ್ತಾ ಮೂಜೆರ್ ಕೋರಿ ಐತ ರಡ್ಡುಲ್ಲ ಅಪನ ಅವು ಬಕೊಂಜಿ ಅವು ಬೇತೆ ಇಲ್ಲಲೆ ಪಲ ಮೂಜಿಪ್ಪುಂಡು ಎಂಚುಂಡು ಇಲ್ಲಲೆ ಸಾಕಾರ ಪೂರ ಎಂಚುಂಡು ಸುಲಭ ಜಾತ್ ಬಂಗೊಂಡೆ ಕಾಣ್ಲಕ್ಕ ದೈಕ್ಲೆ ಕುಡುಗರ್ ಪುಣ ಬಿದಾಯ ಕಟ್ಟಣ ನೀತಿ ಪುಣ ದೆಕ್ಕುನ ಕೈಕಲ ಬೋರಿ ಬೆರಿಯ ಜನ ಬೋಡೆಕ್ಲೆ ఒక 1000 ಮತ್ತೆ ಕುಡ್ತಿ ಪುಣ ಒರಿಯ ಬಂಗಪುಡು ಒಂಜಿ ಜನ ಜನಲ್ಲ ನಮ್ಮ ಬಿದೈದ ಕ್ಲಿಯರ್ ಲೆಜ್ಜರ್ ಪೂರ ಇಲ್ಲದ ಕುಲಿ ಪೂರ ಫುಲ್ ಟೀಮ್ ಇಲ್ಲದ ಕುಲಿ ಬಿದೈದ ಕ್ಲಿಯರ್ ಒಟ್ಟುಲ್ಲೇರು 15 ಜನ ಒಟ್ಟಲ್ಲ ನನ್ನಲ್ಲ ಚಿಕ್ಕಪ್ಪನಗಳು ಬರ್ರಲ್ಲೇರು ಅಂಚಾದ ಬರ್ರಾಜರ್ ಚೂಬೇಲ್ ಎತ್ತು ಅಂಚಾದ ವೈದ್ಯರು ಸಾಕಾರ ಪೂರ ಮಾತೇರ ಎಟ್ಟೆಂಡು ಸಾಕಾರ ಜೊಮ್ಮೆ ಪಪ್ಪನ ಮೆಗ್ದಿನ ಮಗೆ ಆಯ್ ಮೆರ್ನ ಮಗೆ ಮಾತು ಇಲ್ಲದ ಕುಲಿ ಅಂಚ ಇಲ್ಲದ ಕುಲಿ ಜನ ಕಮ್ಮಿ ತಾಂಗುಲ ಎಂಕ್ಲೆ ಬರ್ ಇಲ್ಲದ ಸೇರ್ಸ್ ಬರಟ್ಟು ಪಂಡ್ಲೆ ಇರ್ನ ಇರುತ್ತ ಒಂಜಿ ಪರಿಚಯ ಪಾಂಡುನ ಬಗ್ಗೆ ಒಂದು ತಾಟ ಪಂಡ್ಲೆ ಪಾಂಡುನ ಬಗ್ಗೆ ದಾದ ಪನ್ಪಾರ ಪಾಂಡು ಬಗ್ಗೆ ಎಂಕ್ಲೆ ಬಾರಿ ಆಯ್ ಪಂಡ ಬಾರಿ ಮಾತಾಡ ಮೋಕೆ ಏತ್ ವರ್ಷ ಅಂಡ್ ಇರ್ನ ತಂಡಗೆ ಕಂತ ಎಂಕ್ಲೆ 3 ವರ್ಷ 3 ವರ್ಷ ಇರ್ನ ತಂಡಗೆ ಒಂಜರ ವರ್ಷ ಕಂಜಿ ಎಂಚೈತೆ ಅಪಗ ಅದಾಗ ಒಂಡ ಪಾಜಿ ಏರ್ದ ಮಲ್ಲತ್ತು ಪಂಡ ಟ್ರೈನಿಂಗ್ ಮಲ್ಪರ ಪೂರ ಟ್ರೈನಿಂಗ್ ಮಲ್ಪರ ಮತ್ತೆ ಮಿಯಾಡ್ ಟ್ರೈನಿಂಗ್ ಮಲ್ತ ಏಪ ಸುರು ಗಿಡ ಏನೇ ಸುರು ಗಿಡ ಮುಂದೆಟ್ ಕಕ್ಕೆ ಸಬ್ ಜೂನಿಯರ್ ಮಿಯಾಡ್ ಟ್ರೈನಿಂಗ್ ಕಂಬ್ಳ ಆದಿತ್ತಲ್ಲ ಅಲ್ಪ ನಾವೇ ಸಬ್ ಜೂನಿಯರ್ ಶುರು ಮಲ್ತೀನಿ ಅಲ್ತು ಬೊಕ್ಕ ಶುರು ಮಲ್ದಿನ ಗಿಡ ಒಂದಲ್ಲ ಇತ್ತಲ್ಲ ಬುಡ್ದು ಬುಡ್ಪುನು ಒಮ್ಮೆ ಗಿಡ
ரெண்டு சைடுல அப்பே புட்ற மத்தோட்ல அப்பே உள்ள அப்பே ಗಿಟಾರ್ ரெண்டு சைடுல வா சைடுல ಅಂಚ ಸುರುತ ಮೆಡಲ್ ಒಲ್ಪಾಯನೆ ಸುರುತ ಮಿಯಾರ್ ನಮ್ಮ ಊರ್ನೇ ಅಲ್ಲಿ ಅಂದ ಏತ್ ಮೆಡಲ್ ಆದಿಪ್ಪು ಇತ್ತು ಒಂಜಿ ಕಂಟಿನ್ಯೂಸ್ ಒಂಜಿ 7 ಮೆಡಲ್ ಈ ವರ್ಷ ಮಂಜೂರ್ ಡಿಪಿ ಆತ ನಂಗೆ ಮಂಜೂರ್ ಕಂಪ್ಲೀಟ್ ಅಂಚ ಮೇಡ್ಲ ಸುಲಿಂಗ ಮರ ಬುತ್ತಾಡು ಮೇಡ್ಲ ಸುರುಕು ಎಂಗ್ಲ 60 ಬುತ್ತಾಡೆ ಸುನಿಲ್ ಕುಮಾರ್ ಬುತ್ತಾಡೆ MLA ಬುತ್ತಾಡೆ ಮಿಯಾರ್ಡೆ ಐದಕ್ಕೆ ಅಣ್ಣ ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂತ ಕಕ್ಕಲ ಬುತ್ತಾಡೆ ಮೇಡ್ಲ ತಂಡಡು ನಾಗರಾಜಪುರ ಇತ್ತೆ ಆಯರುತ್ತ ಬಗ್ಗೆ ತುಂಬ ನಾಗರಾಜ ಇತ್ತು ನಾಗರಾಜ ಆಯ್ಕೆ ಒಂಜಿ ಜತೆನೆ ಒಂಜಿ ಎರುಳ ಅವಂತು ನಮ್ಮ ಸ್ವಂತ ಇಲ್ಲದನೆ ಗಂಜಿ ಇದೇ ಬೈರ್ ದೊಲ್ತಲತ್ತು ನಮ್ಮ ಇಲ್ಲದನೆ ಗಂಜಿ ಐಕ್ ದಡ್ಡು ಬರು ಇಪ್ಪುನಾಗನೆ ನಮ್ಮ ನಾಲ್ ಬರುತ್ತಾ ಆಜು ಬರುತ್ತಾ ಪೂರ ಗಟ್ಟದ ಜೊತೆ ಬಲ್ಬರಗೆ ನೆಜ್ಜಿ ಅಂಚ ಬಾರಿ ಭಾರೊಂದಿತ್ತು ನವ್ಲು ಒಂಜಿ 4 ಮೆಡ್ಲು ಮಂದು ಬರ್ತನದೆ ಮೇರೆ ದೇವೇಂದ್ರ ಕೋಟ್ಯಾನ್ ಪನಪೀಲೆ ಪ್ರವೀಣ್ ಕೋಟ್ಯಾನ್ ಬೊಕ್ಕ ಮೇರೆ ಕೆರವಾಶದ ಪ್ರವೀಣ್ ಆಚಾರ್ಯ ಅಕುಲ್ ಮಾತ ಗಿಡದ ಮೆಡ್ಲು ಮಲ್ತು ರತ್ನಾಕರ ಆಚಾರ್ಯ ಎತ್ತೇರೆ ಕಿಸಾರ್ ಗೆದ್ದದ ಆರ್ ಮಾತ ಗಿಡದ ಕೊರ್ದಿತ್ತೇರು ಸ್ಟಾರ್ಟಿಂಗ್ ಅಂಚ ಅವ್ಲ ಅಂಚೆ ಮುಂದೆ ತಲೆಕಾನೆ ಅವ್ ನಾಗರಾಜ್ ಎಲ್ಲ ಅಡ್ಡು ಸೈಡ್ ಬುಡ್ರೆಗ್ಲ ಒಂದಿತ್ತು ಗಿಡ ಒಯ್ಟ್ಲ ಬಲ್ತಂದಿತ್ತು ದುಂಬು ಎಂಕಲ್ನ ಅಜ್ಜರು ಮುತ್ತಾಯ ಪೂಜಾರಿ ಸುಬ್ಬಯ್ಯ ಪೂಜಾರಿ ಅಕುಲ್ ಮದಿಯರ್ ಕೊಟ್ಟದ ಅಡ್ಡ ಅಕುಲ್ ಮೇಟ್ ಬಂತ ಅದು ಎಂಗ್ಲದಾಗ ಎಲ್ಲಿ ತಂದ ಗೊತ್ತಿಸ ಬೆಂಕ್ 5 ಒಕ್ಕ ಮಾಮ ಮಲ್ತೆ ಅಪ್ಪಣ್ಣ ಪೂಜಾರಿ ಅರನೆಲ್ಲ ನಾಡೆ ಎಲ್ಲಿ ಇಡ್ತಂದು ಬಲ್ಲಡ್ ಮಲ್ಲ ಇಡ್ತಂದು ಅಡ್ಡ ಮಲ್ಲ ಕನಬಲ್ಲ ಪೂರ ಮಲ್ತದ ಆರೋಗ್ಯ ಅರೆಗ್ಲ ಮೇಡ್ಲ ಅಂತರು ಅಪ್ಪಣ್ಣ ಪೂಜಾರಿ ಬಂದ 5 ಒಕ್ಕ ಎಂಟು ಮಲ್ತೆ ಬೇತೆ ವಿಭಾಗದ ಸ್ಪರ್ಧೆ ಮಲ್ಪಡುಂಡ ಅಂತ ಮಲ್ಲೋಗುತ್ತೆ ಕೊರ್ರಂತಿಜ್ಜಿ ಸೀನಿಯರ್ ಅಣ್ಣ ಸೀನಿಯರ್ ಲಗಿರ ಪುನಃ ಐಡಿಯಾ ಉಂಡು ಅಂಚ ಪಂಡ ಮಾತೆರೆಗ್ಲ ಮೋಕೆದೇರು ಫಸ್ಟ್ ಈ ಸರ್ತಿ ನಮ್ಮ ಮಲ್ತಿನ ಫಸ್ಟ್ ಮೋಕೆದ ಕಂಜಿ ಅಂಚ ಸೀನಿಯರ್ ಗಿಡ ನಂದಾಜಿಡು ಇಲ್ಲ ನಂಕು ಬೋಳಗುತ್ತದಕ್ಕೂ ಒಂಚೂರು ಸಹಕಾರ ಒಳ್ಳೆ ತಂಡದ ಮತ್ತ ಒಟ್ಟು ಸೇರ್ದು ಗಿಡ ಒಂದಲ್ಲ ಎಂಗಲ್ಲ ಗೊತ್ತದಿಲ್ಲ ನೆಕ್ಲಾಜಿ ಗೊತ್ತಂದ ಎಂಗಲ್ಲ ಇಲ್ಲ ಉಪ್ಪು ನಂಜೆ ಮತ್ತೆ 25 ಜನ ಒಟ್ಟಿಗಲ್ಲ ಒಂಜೆ ಇತ್ತ ಒಟ್ಟಿಗಿಲ್ಲ ಜಾಯಿಂಟ್ ಫ್ಯಾಮಿಲಿ ಅಂಜೆ ಪೂರ ಒಟ್ಟು ಸೇರ್ದು ಮಾತಾಡಿ ಮಾಸಾಡ್ರೆ ಅಂಜೇರು ಕಟ್ತೀನಿ ಅವು ಸರ್ ಈತು ಬರ್ತು ಪಾತೇರ್ದು ಇರ್ನ ಒಂಜಿ ತಂಡದ ಇತಿಹಾಸ ತಂಡದ ಪರಿಚಯ ಪೂರ ಮಲ್ತು ಕೊರಿಯಾರು ಇರ್ನ ತಂಡಗ ನನಾತೆ ಯಶಸ್ಸ ಆವಡ್ ಎಂಕ್ಲೆನ ಚಾನೆಲ್ ದ ಪರವಾದ ಚಾನೆಲ್ ನ ವೀಕ್ಷಕರ್ನ ಪರವಾದ ಇರೆಗ್ ಮಸ್ತ್ ಧನ್ಯವಾದ ಥ್ಯಾಂಕ್ ಯು ಸರ್